ಮಾತೆರಿಗ್ಲ ನಮಸ್ಕಾರ. ಎಂಚ ಉಲ್ಲರ್ ನಿಕ್ಲ್ ಮತ್ತ? ಸೌಖ್ಯದ? ಯಾನಂತೂ ಸೂಪರ್ ಆದ ಉಲ್ಲ. ಇನಿ ಒಂಜಿ ಕಿನ್ಯ ವ್ಲಾಗ್ ಮಲ್ಪುಗ ಪಂಡದ ವಿಷಯದಾಲಿ ಜೀಂಚೆನೆ ಎನ್ನ ದಿನ ನಿತ್ಯದ ಚಟುವಟಿಕೆಲು ಯಾನ್ ತೋಜೋದಿಲ್ಲ ನಾ ಕತ್ತಲೆಗ್ ಅತ್ತೆ. ಯಾನ್ ಬೊಲ್ದತ ಅಂಚ ಕೇನ್ನಿ. ಇತ್ತೆ ಯಾನ್ ನುಪ್ಪುಗು ಸೂಪತ್ತಾರೆ ಬೈದೆ. ತುಲೆ, ನುಪ್ಪುಗು ಸೂಪತ್ತಾರೆ ಬಂಡೆರಮ್ಮ. ಅಂಚ ನುಪ್ಪು ಸೂಪತ್ತಾರೆ ಬತ್ತೆ. ಸೂಪ್ ಒತ್ತೊಂದುಂಡು. ಒಂಚೂರು ಕನಕ್, ಒಂಚೂರು ಚಂಡಿ ಆದ ಪೊತ್ತೊಂದಿಜ್ಜಾತೆ. ಓಕೆ, ಇತ್ತೆ ನಮ್ಮ ಪಿದೈ ಪೋಯಿ ನಮ್ಮ ದಾದನ ಬೇಲೆ ಮಲ್ತೊಂದುಲ್ಲೇರ. ದಾದ ಬೇಲೆ ಮಲ್ತೊಂದುಲ್ಲೇರ ಪಂದ್ ನಿಕಲೆ ತೂಲೆ. ಆವಂದ ಅಮ್ಮ? ದಾದ ಅನ್ಪುನಿಯೇ? ದಾದ ಅನ್ಪುನ? ಪೂತದೈ ನಡ್ಪುನ ಕೃಷಿ, ನಮ್ಮನ ಕೃಷಿ. ಜಪ ಮಾಡೋಣ. ಪೂತದೈ, ಮಲ್ಲಿಗೆ ದೈ ಉಂಡು. ಮಲ್ಲಿಗೆ ದೈ ಮಾರದ. ದಾದ ಅನ್ಪುನ? ಮಾರದ ಮಲ್ಪುನಿ. ಪಿರವು ಪೂರ ತೂವಚ್ಚಿ ದಯಪಂಡ. ಎಂಕಲ್ನ ಉಂದು ಕೊಟ್ಟೆಯ ಎಂಚಿನ ದೀಪಕ್ಕನಂಕಲ್ನ ಪೂರ ಮೆಷಿನರಿ ಪೂರ ಉಂಡು. ಬೇಲ ಉಂಡು. ನಮ್ಮನ ಕಾರ್ಗ್ ತಾಗದುಂತುಲೆ. ಅರೆಗೆ ಚರ್ಬಿ, ಅರೆಗೆ ಪನ್ನಕ್ಕೆ ಏನು ಜೇರು ಬೂರೊಂದು ಪತ್ತೊಂದು ಬರ್ಪೇರೆ. ಇತ್ತೆ ಮಲ್ಲಿಗೆ ಪೂರ ಮೂಲು ಕಟ್ ಮಂತಿತ್ತೇರೆ ದೈ. ನಡರೆ, ಅವು ನಡರೆ. ಕೃಷಿ ಹೆಂಗ್ ದುಂಬು ಧರ್ಮಸ್ಥಳ ಯೋಜನೆ ನಡೀತದೆ, ಅಯ್ಯೋ ಮರಲಿ. ಅಂದ. ಏಕೆ? ಅಲ್ಲ, ಒಂಜಿ ಚಟ್ಟಿರ್ದ ಅದನ್ನು ನಡ್ತೇವೆ ನಾವು. ಅವು ಧರ್ಮಸ್ಥಳ ಯೋಜನೆ ಇತ್ತಿನಕ್ಲೆ ಮಾತ್ರ ಏನಂದ ಬರ್ತೀನಿ ಬೇಡ. ಅಂದ. ಬೊಕ ಏರೆಲ್ಲ ಬರ್ತದೆ. ಬೇರೆ ಭಯಂಕರ ಅಡಿಕ್ಟೆಡ್. ಬೊಕ್ಕ ಒಂದು ಚಟ್ಟಿಲು ಪೂರ ನೆಟೆ ನೇಲೊಂದು ಇತ್ತಿ. ಪೂರ ಮೆಗ್ಗಿ ನೆಟೆ ಪಾಡ್ದೆ. ದಾಯಗ್ ಪಾಡ್ದೆ ಎಂಕ್ ಗೊತ್ತುಜ್ಜಿ ದಾದ ಬೇಲೆ ಅಂದ್. ಬೊಕ್ಕ ಈ ದೈತ ಪುದರ್ ನಿಕ್ಲೆ ಗೊತ್ತಿತ್ತ ನಡ ಪನ್ಲೆ. ವಾಸ್ತುದ ದೈ, ವಾಸ್ತುದ ದೈಗೆ. ಬೊಕ್ಕ ಎಂಕ್ ಗೊತ್ತುಜ್ಜಿ. ಹಾಯ್ ಚಿಂಕು, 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 ದೂರ ಪೋಪುನು ಎನ್ನಲ್ಲೆ ತಂದು ಓಡೆ ಪೋಪುನಿ? ಹ್ಮ್. ಏರ್ಲ ಮೀನ್ ಮಲ್ತದ್ದು ಜೇರ್ ಬರ. ಎನ್ನ ಗಾಡಿನ ಹೊತ್ತೊಂದು ದೀಪಕ್ ಪೋತೆ. ಯಾ ಲಕ್ಕು ನೆಡ್ ದುಂಬೆ ಎಲ್ಲ ಪತೊಂದು ಪೋದ ಆತನ್. ಹೆಂಗೆ ಗೊತ್ತೇಜಿ. ಯಾನ್ ಅಮ್ಮಡಗೆ ಎನ್ನ ಗಾಡಿ ಉಂಡು, ಏನು ಗಾಡಿ ಉಂಡು, ಎನ್ನ ಗಾಯಿ ಪತೊಂದು ಪೋದ ಆತನಂದು ಪಂಡೇರ್ ಅಮ್ಮ. ಅಂಚ ಇಂಚಿನ ಬರ್ಸಗ್ ಪೂರ ಗಜ್ಜಿ ಬಿಜ್ಜಿ ಗಜ್ಜಿಲ್ ಬಿಜ್ಜಿಲ್ ಪೂರ ಆತನ ಮಾರೆ. ಬರ್ಸ ಬತ್ತನ ನರಕ್ಕಾತ ಜಾಲು ಪೂರ. ಇಂಚ ಎನ್ನ ಸ್ವೀಟ್ ಎಂತು ಬರ ನಿಗಲು ತೋಚನ ನಿನ್ನ ಅವಂತರ ಕೆಸರುಡುವ ನಮ್ನೆ ಮುರ್ಕುವಲ್ಲ ಒಂದು ಫುಲ್ಲು ಚಂಡಿ ಆತಲೆ. ಉಲಾಯಿ ಕುಲ್ಲುಂಡಲ ಅಲೆ ಗಾಪುಜಿ. ಐಕ್ ಪಿದೆ ಕಟ್ಟದೇರಮ್ಮ. ಫುಲ್ಲು ಕೆಸರು. ಆಲೊಂಜಿ ದಾಯಿಗಿ ನಮ್ನೆ ಕೆಸರುಡು ಮನ್ಪೋಲಂದು ಗೊತ್ತಾಪುಜಿ ಎಂಕ್ಲೆಗೆ. ಈತು ಸೋಕುದ ನಾಯಿ. ನಿನ್ನನ್ನು ಸರಿ ಉರ್ದೋಡು ಬಂತೆ. ದೀಪು ದೆಕ್ಕೋಡು ಬಂತೆ. ಅದೇ ಚಿಟ ಬಂಗಾರಿ. ಹಾಯ್, ನಮಸ್ತೆ ಪನ್ಪುನ. ಹಾಯ್ ಪನ್ಪುನ ಅಕ್ಲೆ ಪೂರ. ಹಾಯ್ ಪನ್ಪುನ ಇರ. ಹಾಯ್ ಪನ್ಪುನ ಸಿಟಿ. ಹಾಯ್. ಏತು ಸ್ವಲ್ಪ ನಲ್ಪೋಲ ಇಲ್ಲದ ಎದುರುಡೆ ಬಾದಾಮಿದ ದೈ ಆತನೆ ಎಂಕಲ್ನ. 500 ರೂಪಾಯಿ ಒಂಜಿ ದೈಕ್. ತತ್ತು ಒಂಜಿ 10 ದೈ ದಂಡಗೆ 500 ರೂಪಾಯಿ ಕೊಟ್ಟೆ. 500 ರೂಪಾಯ? ಹ್ಮ್. ಇತ್ತೆ ಈತ ದೈನ್ ಪೂರ ಕಟ್ ಕಟ್ ಮಂತದಾರ ದೀವೊಂದುಲ್ಲೇರ. ಇತ್ತೆ ಒಂದು 2000 ರೂಪಾಯಿದ ದೈ ಉಂಡು ನೋಡಿ. 2000 ರೂಪಾಯಿದ? ಹ್ಮ್. ಇತ್ತೆ ಇರು ದೈ ನಡ್ಪಾರ. ಐಕ್ ತೊಟ್ಟೆ. ತೊಟ್ಟೆ ಕೊಟ್ಟಿರು ಅಂತ ಬಂತೇರಿಲ್ಲ. ದೀಪ ಕಂಡು ತೊಟ್ಟೆ. ಐಕ್ ಬಂತೇರಿ. ಇಗ್ರೇಗ್ ಕುಲೋಂದು ಬೇಲೆ ಆಯ್ತು. ನೆನ್ನ ಮಲ್ತಾನ ಮಾರಿ ಅನ್ನ ಒಂದು ಗಿಡಕ್ಕೆ 100 ರೂಪಾಯಿ ಹೋಗುದು. ಅಪ್ಪ ನಂಗೆ 10 ಗಿಡ ಬಂದು 1000 ಆಯ್ತು. ಅಂದು. ಅದಿತ್ತ ಖರ್ಚು ಬರ್ಪುಜಾ? ಅರಿತ ಬರ್ಪುನ್ ಕಾಸು ಗೊತ್ತಾಣತ. ಮಂಡೆ ಪೂರ ಬಲಿಪಾವಡು ಇಂಚ ಕುಡಂಜಿ ತೋಜಾವೆ. ರಾಣಿ ಮಾತ ಬರ್ತದೆ. ಒಂದು ಎಂಕಲ್ನ ಇಲ್ಲದ ಈ ಮೇತ ಸೈಡ್ ಮೂಲಂಜಿ ವಯ್ಯಪುರ ಕಟ್ಟದೇರೆ ನಮ್ಮ ದಾ. ಐನ್ ತೋಜಾವಡೆ ಯಾನ ದಾಯಗುಂದು ಗೊತ್ತುಜಿ. ಇತ್ತಿನ ವೇಸ್ಟ್ ಕುಂಟುಲೇನು ಪೂರ ಪಾರ್ದು ಮೂಲು ದೈ ನಡ್ತೇರು ತುಲೆ. ನೆಟ್ ಕೆಲವು ನಮ್ನೆದ ದೈಕುಲುಲ್ಲ. ದೈಕುಲು ಅವು ಪಂಡ ಒಂದು ಪೂತ ದೈ. ಅವು ನೀರು ಬೂರಿಯರೆ ಬಲ್ಲಿ ಪಂಡ ದಾರಿಂಚ ಒಂದು ಪಾರ್ದಿನಿ. ಐಟ್ ಮಲ್ಲಿಗೆ ದೈ ಉಂಡು. ಬೊಕ್ಕೊಂಜಿ ಸೇವಂತಿಗೆದ ದೈ ಉಂಡು ಅವಳು ತುಲೆ. ಸೇವಂತಿಗೆದ ದೈ ಬೊಕ್ಕ ಕಾಕಡದ ಉಂಡು. ಅವೇ ಮಲ್ಲಿಗೆ, ಕಾಕಡ, ಸೇವಂತಿಗೆದ ದೈ ಉಂಡು. ಮೂಜಿ ನಮೂನೆದ ದೈ ಉಂಡು ಆತೆ. ಬೊಕ್ಕ ಒಂದು ಪೂರ ಮನೊಲಿದ ಒಂದು ಪೂರ ಒಂದು ಉಂಡು. ಪಂಡ ಎಂಕಲ್ನ ಅಗರಿಜ್ಜಿ ನೆಟೆ ಇಂಚ ಅಡ್ಡ ದೈ ನಡ್ತೇರ ಅಮ್ಮ. ಎನ್ನೊಟ್ಟಿಗೆ ಕೇಪಲ ಚಿಂಕು ಬರೊಂದೆ ಇಪ್ಪು ಅಲ್ಲ. ಎಂಕಲ್ನ ಇಲ್ಲದ ಪಿರಾವುಡು ತುಲೆ ಇಂಚ ಉಂಟು ದಾಸವಾಳ ದೈ. ಅವು ದುಂಬುದ ಎಂಕಲ್ನ ಗೋಬರ್ ಗ್ಯಾಸ್ದ ಗುಂಡಿ ಅವು. ಅವಿತ್ತೆ ಯೂಸ್ ಮನ್ಪುಜ ಎಂಕುಲು. ಮುಲ್ಪ ತೂಲೆ ಫುಲ್ ಬಲ್ಲೆ ಪಜಿರಿ ಎಂಚ ಬೈದು ನಂದು ಫುಲ್ ಉಂದಾದ್ ಪೋತು. ಅವ ಅವಕಾಡೋದ ದೈ ನಮ್ಮತ್ತವು ಬರಿತ ಇಲ್ಲದ. ಅಂಚ ನೆಟ್ಟೊಂಜಿ ಮಲ್ಲಿಗೆದ ದೈ ಇತ್ತನು ಮಾರೆ, ಅಲೆ ಉಂದುವೆ ಉಂದುವೆ ನೆಟ್ಟು ಶೋಕುದೊಂಜಿ ಮಲ್ಲಿಗೆ ಆಪುಂಡು. ಏತ್ ಶೋಕ ಆಪುಂಡು ಗೊತ್ತುಂಡೆ. ಇತ್ತ ಮಲ್ಲಿಗೆ ಇಜ್ಜ ಇಟ್ಟು ಒಂಜಿಲ. ಎನ್ನ ಚಿಂಕುಲು ಎನ್ನೊಟ್ಟುಗು ಬೈ ಆವು ಕಾರು ಬೇನಾಂಡ್ ಕಾರು ಹಂಗನೆ. ಇದು ನಮ್ಮ ಮನೆ. ಅಮ್ಮ, ನೀ ಕಜಿಪದ ಅಲ್ಪುನು ಚೂರ್ಣ ಅಂಡೆ. ಇನ್ನು ಶನಿವಾರ ತಾ, ಗುರುವಾರ ಇಜ್ಜಿ, ಶುಕ್ರವಾರ ಇಜ್ಜಿ, ಶನಿವಾರ ಇನ್ನು ತಿನ್ನೋಡತ ಕೋರಿ ಮೀನು. ಯಾನ್ ಕಜಿಪ್ ಮನ್ಪೊಡಿ ಅಮ್ಮಗೆ? ದಾದ ಕಜಿಪ್ ಮನ್ಪೊಡು? ಒಯ್ತ ಕಜಿಪ್ ಮನ್ಪೊಡು? ರಡ್ಡು ಪುಚ್ಚೆಲುಲ್ಲ, ಒಂಜಿ ತೂಕದ ತೂದು ಮೂರೋಡ ಚೋಲಿ ಜಾರವಡ. ಹಾಂ ಹಾವಂದ ಒಯ್ಟ ಹಾವ್ ರಡ್ಡು ಗಾಡಿ. ಇನ್ನು ಇನ್ನು ದಾದ ಕಜಿಪ್ ಮನ್ಪುನು ಪಂದು ಯೋಚನೆ ಅಂತ ಒಂದುಲ್ಲ. ದಾದ ಅವಿಯ ಕಜಿಪು? ಸೂರ್ಣ ಅಂಡೆ ಉಂಡಿಗೆ. ಸೂರ್ಣ ಕಂಡೆ ಬೊರ್ಚಿಂದ ಆಪುಡು. ಎಂಕ್ ಎಂಕ್ ಮೀನು ತಿನ್ಕ ಮನಸ್ಸು ಆಪುಂಡು. ತಿರ್ಗರೆ ಬೋಡಿ ಅಮ್ಮ ಮರಿಯಲಾಗ. ಇರ್ ಬರ್ಪಾರೆ ಎನ್ನೋಟುಗು ತಿರ್ಗರೆ. ಕಾರ್ಡ್ ಪೋಯ ಹೆಂಗ್ ಬುಡ್ರೆ ಬರ್ಪುಜಿ ಸರಿ. ಅದೇ ಹೆಂಗ್ ಬುಡ್ರೆ ಬರ್ಪುಂಡು ಇಜ್ಜಿಂದ ಅತ್ತ. ಯಾನ್ ಬುಡ್ರೆ ಎಂದು ಕುಲ್ಲುನಾಗ ಆಕುಲು ಪೋಡಿ ಪಾವೆರ್ ಮಾರೆ. ಅಂಚ ಅದು ಎಂಕ್ ಮನಸ್ಸು ಬರ್ಪುಜಿ ಪೋಡಿ ಬುಡ್ರೆಗ್ ಆತೆ. ಇತ್ತೆ ಅನ್ಕೊನತಾಯನ ಇನಿ ದೀಪಕ್ ಪತಂದ್ ಪೋತೆ ಗಾಡಿನ. ನನ್ನದದ ಅನ್ಪು ನನ್ನ ದಾಲ ಅಲ್ಪರ ಆಪುಜಿ. ನನ್ನ ಬಯ್ಯ ಮುಟ್ಟ ಕಾಪೊಡ ಬತ್ತಿನೇಟ ಬೊಕ್ಕ ಇಂಕ್ ಪತಂದ್ ಪೋಡು. ಬೊಕ್ಕ ಭಯಂಗ ಉಂಡು ಮಾರೆ. ದಾದನ ನಿದ್ರೆ ಬುಡ್ತು ಜಾಂದಲ್ಲ. ಬೊಕ್ಕ ಐಫೋನ್ ಎಂಚಿನ ಕರ್ಮ ಮಾರೆ. ಏತ್ ಒಂಜಿ ಕಾಲ್ ಗಂಟೆದ ವೀಡಿಯೋ ಮಂತಿ ಪೆಟ್ಟಿಗೆ ಅವಳು ಸ್ಟೋರೇಜ್ ಫುಲ್ ಆದಾಂಡು. ಏತ್ ಬಂಗ ಆಪುಂಡು ವೀಡಿಯೋ ಮನ್ಪರ. ಅಂಚಾದ ಯಾನಿತ್ತೆ ವೀಡಿಯೋ ಮಂತ ಒಂದಿಜ್ಜಿ, ವ್ಲಾಗ್ ಪೂರ ಪಾಡ್ರ ಒಂದಿಜ್ಜಿ. ಒಂಚೂರು ವೀಡಿಯೋ ಪಾಡಿ ಪೆಟ್ಟಿಗೆ ಐಟು ಫುಲ್ ಆದಾಂಡು. ಬಾಸಿಗೆಟ್ ಪೋತ್ನ ಏರು? ಓ ಭಾರತ ಕನಕಲ ಎಲ್ಲ ಇಲ್ಲೊಕ್ಕೆಲ್ಲ. ಓಡೆ ಪಪ್ಪ ಇಡೆಗ. ಹಾಂ ಎಂಕಲ ಎಲ್ಲ ಒಂಜಿ ವ್ಲಾಗ್ ಮನ್ಪ. ಎನ್ನ ಅಕ್ಕನ ಇಲ್ಲೊಕ್ಕೆಲಿ ಎಲ್ಲ. ಅಂಚ ಎಂಕೆ ಎಲ್ಲ ಬಾಯ್ಕೆದ ಆಯ್ತಾ ಉಂಡು. ಅಲ್ಪರ್ದ ಬತ್ತದಿ ನಡೆ ಪೋಡಾತೆ ತೂವೋಡು ದಾದ ಆಪುಣೊಂದು ಗೊತ್ತು. ಜಿನಿ ಪೂಜೆ ಇಪ್ಪೋಡು ಮೇ ಬಿ. ಎಲ್ಲ ಒಂಜಿ ವ್ಲಾಗ್ ಮನ್ಪುಗ, ಪೂರೆಲ್ಲ ಬರ್ಪೆರತ. ಅಂಚ ಖುಷಿ ಆಪುಂಡು. ಲಾಸ್ಟ್ ಟೈಮ್ ಭೂತದ ವೀಡಿಯೋ ಮಂತಿತ್ತ ಗೆಲ್ದ. ಅಂಚ ಮಸ್ತ್ ಜನ ತೂತಾರ ಆ ವೀಡಿಯೋನು, ಎಡ್ಡೆ ಸಪೋರ್ಟ್ ಮಂದಾರ ಎಂಕ್. ಓಕೆ, ಬೊಕ್ಕ ಇಂಕ ಯೂಟ್ಯೂಬ್ದ ಪೇಮೆಂಟ್ಲ ಬತ್ತಿತ್ತಂತ ತೂತಾರ ತನಿಕಲ. ಆ ವೀಡಿಯೋನ ತೂಲೆ, ತೂತು ಜರ್ನಾಡ. ಪ್ರೀವಿಯಸ್ ವೀಡಿಯೋಡ್ ಪಾಡ್ದೇನ, ದುಂಬುದ ವೀಡಿಯೋಡ್ ಏತ್ ಅಮೌಂಟ್ ಬೈದಂಡು ಪಂದ್. ನೆಕ್ಸ್ಟ್ ಒಂಜಿ ವೀಡಿಯೋ ಮನ್ಪ ಯಾನ್. ಯೂಟ್ಯೂಬ್ ಚಾನಲ್ ಎಂಚ ಮಂತ, ಏತ್ ಪೂರ ಸರ್ಕಸ್ ಮಂತೆ, ಪೂರ ವೀಡಿಯೋ ಎಕ್ಸ್ಪ್ಲೇನ್ ಮನ್ಪ ನಿಕ್ಲೆಗ್. ಓಕೆ ಓಕೆ, ಇತ್ತೆ ಎಂಕುಲು ಕಜಿಪ್ ಮನ್ಪುಗ. ದಾದಾಡಲ ಕಜಿಪ್ ಇತ್ತೆ ಮನ್ಪೊಡೆ? ದಾದಾಡಲ ಒಂಜಿ ಕಜಿಪ್ ಮನ್ಪೊಡು, ಸ್ಪೆಷಲ್ ಸ್ಪೆಷಲ್. ಏಪರ್ದಲ ಸ್ಪೆಷಲ್ ಮನ್ಪೊಡು. ಬಂಗುಡೆ ತಿನ್ಪುನ್ ಬೊಡ್ಚತೆ ಅಮ್ಮ. ಬಂಗುಡೆ ತಿನ್ನರೆ ಪಂಡ ಎನ್ನ ಕಾರ್ ಬೇನೆ. ಅಂಚಾದ ಇಂಕ ಮುರಾನಿ ಇಡ್ಲಿ ತಿನ್ನಂಗೆ ಎನ್ನ ಕಾರ್ ಉಂಡದ ಕಿರ್ಂಬರಿ ಶುರುವಾದಿತ್ತನ್. ಅನ್ ಹಾಂ ಅಂಚಾದ ಆರ್ನ ಕಾರ್ ಬೇನೆ, ಆರ್ದಲ ಮೀನು ತಿನ್ಪುಜೇರ. ಅಂಚಾದ ಇತ್ತೆ ಬಂಗುಡೆ ಬೊರ್ಚಿಂದ ಆತೆ. ಪೂತ ಗಿಡ ತೆಗಲಿ ಬೊಕ್ಕ ಆರು ಆರು ಮೀನು ತಿನ್ಪೆರಿಗೆ. ಓಕೆ, ಅಂಚ ಇತ್ತ ಮೀನು ಬೊರ್ಚಿ, ಬಂಗುಡೆ ಬೊರ್ಚಿಂದ ಬೊಕ್ಕ ಪೂರ ತಿನ್ನೊಲಿ. ಇಂಕ ತೇಡೆ ಮೀನು ಇಷ್ಟ ನಿಜವಾದ. ಅವಲ ತಿಂಡ್ರೆ ಇಜ್ಜತೆ ತೇಡೆ. ಹಿಂಗೆ ಮಸ್ತ್ ಇಷ್ಟ ತೇಡೆ. ಪುಲಿ ಮುಂಚಿ ಸೂಪರ್ ಆಪುಂಡು, ಸೂಪರ್ ಸೂಪರ್ ಆಪುಂಡು. ವಾನಿಗತ್ತ ಮನದಾನಿಗೆ ಶೋಕ ಆಪುಂಡು. ಐಕ್ ಒಂದು ಎಂಚಿನ ಕಪ ರೊಟ್ಟಿ ಪೂರ ಆವಡು ಸೋಕ ಯಮ್ಮಿ. ಕಪ ರೊಟ್ಟಿ ಪುಂಡಿ ಪೂರ ಶೋಕ ಆಪುಂಡು. ತೂಕ, ಇತ್ತೆ ಎಂಕುಲೆಗ್ ದಾದ ಕಜಿಪುಂದು ಗೊತ್ತುಜಿ. ಎಲ್ಲ ಇಲ್ಲೊಕ್ಕೆಲ್ಲ ಐನೆರ್ದಾವರ ದಾದ ಮನ್ಪುನ ಅಂದ್ ಗೊತ್ತುಜ್ಜಿ. ತೂಕ, ಆಲ್ is well. ಅಕ್ಕ ಒಂಜಿ ಫೋನ್ ಮಂತದ ಬರ್ಪೆ ನಿಕಲ್ನ ಎದುರುಗು. ಹಾಂ, ಬೊಕ್ಕ ಎಂಕುಲು ಪೂತ ಗಿಡ ನಡ್ಪುನ ವೀಡಿಯೋ ಮನ್ಪೊಡಿಗೆ ಅಮ್ಮ ಪಂಡೇರ. ಹಾಂ, ಏರೆಗ್ ಪೂರ ಪೂತ ಗಿಡ ಬೋಡು ಪನೊಡಿಗೆ ಅಮ್ಮ ಮಂತು ಕೊರ್ಪೆರಿಗೆ. ತೂಕ, ಇತ್ತ ಪೂರ ಕಂದೇರು ಅಲ್ಪ ಅಲ್ಪ ಅರ್ಧ ದೈ ಪೂರ. ನನ್ನ ಆರನ ಐನ ತೊಟ್ಟೆಡು ಪೂರ ನಡ್ದು ದೀಪೇರು. ಅಪರಂಗೆ ಯಾನ್ ವೀಡಿಯೋ ಮನ್ಪ. ನಿಕ್ಲೆ ಬೋಡಿತ್ತು ನಾನು ಕಮೆಂಟ್ ಮನ್ಪುಲೆ. ಕಮ್ಮಿ ರೇಟ್ ಇಡದು ಕೊರ್ಪೇನು. ಇಂಪ್ಲೆಂಟ್ಸ್ ಇಂಪ್ಲೆಂಟ್ಸ್ ಇಂಪ್ಲಿಮೆಂಟ್ಸ್. ಎಂಚಿನ ನಾವು ಒಂಜಿ ಲಂಗ್ ಪುಸ್ಕು ಬರ್ಪುಲ್ಲ ಇಜ್ಜಿ ಕೆಲವರ ವರಡವು. ಪೂರ ಡಿಸ್ಕಷನ್ ಮಂತ್ ಮಂತದ ಲಾಸ್ಟ್ ಕಜಿಪುಗೆ ಎಂಕೊಲ್ ನಾಲ್ ಮನಲಿ ಪೆಜ್ಜೆ ಅಲ್ಲ ಅಮ್ಮಲ ನಾಲ್ ಮನಲಿ ತಿಕ್ಕೊಂಡು ಈತೆ ಈತೆ ತೈತೆ ದಾದ ಮನ್ಪುನೊಂದು ಗೊತ್ತುಜ್ಜಿ ಪಲ್ಯ ಅನ್ಪಕ ಮಕ್ಕ ಅಕ್ಕ ನಡೆ ಪಪ್ಪೆ ಬೈಯಾಗ ಪುಂಟಿ ಅಟ್ಟೆ ಅಕ್ಕನ ಇಲ್ಲೋಕೆಲ್ಲ ತಾಯಿಕ್ ನಾಡೊಂದಿಲ್ಲ. ಕಾರ್ಯಾಚರಣೆ ಅವೊಂದುಂಡು ಮನುಲಿ ನಾಡುನ ಈತೆಟ್ ದಾದ ಮನ್ಪುನೊಂದು ಗೊತ್ತಿಜ್ಜಿ ಯಾವಡಿ ಈತೆ ಎತ್ಲ ಕಜಿಪುಗು ಉಮಿಲುಂಡು ಮಾರೆ ಮಸ್ತ್. ಆ ತುಕಿ ಪದೊಲ್ಲೆಗೆ ಅಮ್ಮ ನೆನೆಟ್ಟೊಂಜಿ ಮಲ್ಲ ಪತೊಲ್ಲೆ ಮೂಲೊಂಜಿ ಇಲ್ಲ. ಒಂಜಿ ಮನೊಲಿಡ್ ನಾಲ್ ತುಂಡಾಪುಂಡು. ನಾಲ್ ಮನೊಲಿ ಒರಿಯಾಗ ಕಜಿಪುಗೆ ಆವುಂಡು. ದಾದ ಮನ್ಪರೆ ಆತಾ? ಅಲ್ಪ ಅಲ್ಪ ಪೋತುಂಡು ಬೂರು ಐತೆ ಅಲ್ಪ ಅಲ್ಪ ಉಂಡು ಮಾತ್ರ. ನಾಡುಂಡ ತಿಕ್ಕುಂಡು ಅಡ ಮೂಲೊಂಜಿ ಉಂಡು ತುಳಿ ನಾಡುಂಡ ತಿಕ್ಕು ಅಂಗನೆ ನ ಪುಚ್ಚೆಲ್ಲ ನಾಡೊಂದಿಲ್ಲ ಅದೇ. ಚಿಂಕು ಮುಂಕು ಮುಂಕಂದಿಲ್ಲ ಕ್ಯೂಟಿ ಪಿ ಪೆಟ್ಲಾಡೆ ಒಂದುಂಡು. ಹಾಗೆ ತಿಕ್ಕು ಚಿಟಿಗೆ. ಚಿಟ್ಟಿಗೆ ತಿಕ್ಕಂಡಿಗೆ ಯಾಕಂದ್ರೆ ದಾದ ನಾ ಫೈಟಿಂಗ್ ಅವನುಂಡು. ಅವಳು ನಮ್ಮಲ್ಲ ನಾಡೊಂದಿಲ್ಲ ಮನೊಲಿ ಅವರೊಂಜಿ ಮಲ್ಲ ಮನೊಲಿ ಇತ್ತು ನಾವು ಹಾಳಾತ ನಾವು ಪಕ್ಕಿ ತಿಂತಾನೆ ಯಾವ ರೀತಿ ಇತ್ಲ ಸದ್ಯಕ್ಕೂ ತಿಕ್ಕಣೆ. ಒಂಜಿ ತಿಕ್ಕು. ಒಂಜಾತಕ್ಕೆ ಮಾಡಲಿ. ಇದು ಒಂದು. ಯಾವ ಇಜ್ಜಿ ನಿಕ್ಲೆಗ್ ತೋಜುಂಡ ಅಲ್ಲ ಮನೊಲಿ ತೋಜುಂಡ ತೋಜುಂಡ ಮಲ್ಲೆ ಎಲ್ಲ ಕೊಯ್ಪಾನ್ ಇಜ್ಜ ಇಟ್ಟು ತುಯ್ಯಾನ್. ಸರಿ ಅವನ ನನ್ನ ಮನೆತ್ತ ಪಲ್ಯ ಮನ್ಪುಗ ಬೊಕ್ಕ ತಿಕ್ಕೊನ. ಫೈನಲಿ ಅನ್ನ ಕಜಿಪಾಂಡ್ ಮನೊಲಿದ ಉಪ್ಕರಿ ಅಂಚ ಮಂತೀನಿ. ಅವು ಎಂಚ ಮನ್ಪುನೊಂದು ನಿಕ್ಲೆ ಪೂರೆರೆಗ್ಲ ಗೊತ್ತುಂಡಾತೆ. ಐಕೆ ಐತ ವೀಡಿಯೋ ಮನ್ಪರೆ ಪೋಯಿಜಿ. ಬೆಚ್ಚ ಬೆಚ್ಚ ಕಜರಿತನ ಉಪ್ಪಿತ್ತನು ಬೊಕ ಐಕಿತ್ತ ಪಲ್ಯ ಪಾಡೊಂದುಲ್ಲ. ಈ ಪುಗೆಕ್ ತೋಜುಂಡು ಮಾರೆ ಪಲ್ಯ ಎಂಚ ಆತನ್ ಪಂಡ. ಓಕೆ, ಒಂದು ಪಲ್ಯ ಅಲೆ ಉಂಡು ದಾದ. ಎಸ್, ಅಲೆ ಉಂಡು ತುಲೆ ಉಂಡುದು ಬರ್ಪೆ. ಬೊಕ್ಕೊಂತ ಸಾರು ಉಂಡು, ದಾಲ್ ಸಾರು. ಅವ ಅಮ್ಮ ಮಂತೀನಿ ದಾಲ್ ಸಾರು ಜಾಸ್ತಿ ಪಾಡುಂಡ್ರೆ ಚೂರು ಚೂರಿ ಒಂಜಿ ತುಂಡು ಉಪ್ಪಾಡು ಪಾಡೊಂದು ಬತ್ತೆ ಕುಕ್ಕುದ ಅಮ್ಮ ಮಂದಿನಿ ಕುಕ್ಕುದ ಉಪ್ಪಾಡ ಶೋಕ್ ಆತನ ಮಸ್ತ್ ನೆಕ್ಕರೆ ಕುಕ್ಕುದ ಅಂಚ. ಓಕೆ, ನನ್ನ ನೆನ್ನು ಪೂರ ಉಂಡುದು. ಬಾಯ್, ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಒಂಜಿ ನಿದ್ರೆ ಅದಲಕ್ಕೆ ಒಣಸಾದ ಇತ್ತೆ ಉಂಡತೆ. ಗಂಟೆ ಏತ್? ನಾಲರೆ ಒಂದು ಬತ್ತಂಡು. ಅವು ಜೆತ್ತದ ಲಕ್ಕಿ ಬೊಕದ ಅದಾಂಡಲ ತಿನ್ಕಂದ ಆಸೆ ಆಪುಂಡು ಮಾರೆ. ಸತ್ಯ ಪನೊಡುಂಡ ಮುರಂಡುಂಡತೆ ಯಾನ್ ಸ್ವಿಗ್ಗಿಡ್ ಒಲ್ತ ನೆನಪಿಜ್ಜಿ ಹೋಟೆಲ್. ಸ್ವಿಗ್ಗಿಡ ಟಾಪುಡ್ ಒಂಜಿ ಒಂದಿತ್ತುಂಡು ಮಾರೆ ಹೋಟೆಲ್ದ. ಭಾರಿ ಶೋಕಿತ್ತುಂಡು. ಫುಡ್ಡು ಮಾತ್ರ ಸೂಪರ್. ಚಿಕನ್ ಚಿಲ್ಲಿ ಬೊಕ್ಕ ಕಬಾಬ್, ಚಿಕನ್ ಫ್ರೈಡ್ ರೈಸ್, ಅಮ್ಮ ಗೋಬಿ ಬೊಕ್ಕ ಮಶ್ರೂಮ್ ಫ್ರೈಡ್ ರೈಸ್ ಇಂಚ ಪೂರ ಪಂದಿತ್ತೆ. ಭಾರಿ ಶೋಕಿತ್ತುಂಡು ಫುಡ್ಡು. ಬಟ್ ಇತ್ತೆ ಎಂಕ್ ದಾದಾಂಡಲ ತಿನ್ಕಂದ ಉಂಡು. ಪಿಜ್ಜಾ ಪಂಡ ಗ್ಯಾರಂಟಿ ಪನ್ಪೆ ನಮ್ಮ ನೆರ್ಪೇರಿನಿ. ದಾಯೆ ಪಂಡ ಪಂತೆರಾರ ಐನ್ ತಿಂಡ್ರೆ ಬಲ್ಲೆ ಯಾನೆ ಮಂತು ಕೊರ್ಪೆ ಪಂತೇರು. ಅವು ಎಂಚಿನ ದೋಸೆದ ಮಿತ್ತ್ ಆತ್ ಬಿರ್ಕುವೆರ್ ಅಂಚ ಇಂಚ. ಬಟ್ ಡಾಮಿನೋಸ್ ಪಿಜ್ಜಾ ಮಾತ್ರ ಸೂಪರ್ ಆಪುಂಡು. ಬಟ್ ಇನಿ ಕುಡ ಯಾನ್ ಸ್ವಿಗ್ಗಿಗೆ ಪೋಂದುಲ್ಲೆ. ದಾದಾಂಡಲ ಬೈ ಮನ್ಪರೆ, ಆರ್ಡರ್ ಮನ್ಪರೆ ಸಾರಿ. ನೆಟ್ ಮೊಮೋಸ್ ಉಂಡು, ಅವು ಉಂದು ಪೂರ ಉಂಡು. ಇನಿ ನೂಡಲ್ಸ್ ತಿನ್ಕಂದ ಆಪುಂಡು. ಮೂಲೊಂಜಿ cheese burst peri peri chicken momos ತೂಕನ ಅವ್ರು ಟ್ರೈ ಮನ್ಪು ಎಂಚ ಉಂಡೊಂದು ಗೊತ್ತಿಜ್ಜಿ. ಅಮ್ಮಗಲ ಒಂಜಿ ದಾದಾಂಡಲ ಬುಕ್ ಮನ್ಪೊಡು, ಆರ್ಡ್ರ್ ಮನ್ಪೊಡು ತುಕ್ಕ. ಯಾನ್ ಪೂರ ಆರ್ಡ್ರ್ ಆಯಿ ಬೊಕ್ಕ ನಿಕ್ಲೆ ಕಾಲ್ ಮನ್ಪೆ. ಸಾರಿ, ಕಾಲ್ ಅತ್ತು, ವೀಡಿಯೋ ಮನ್ಪೆ. ಎನ್ನದಾಯಿ ನಮ್ನ ನಾಲೈ ಟ್ವಿಸ್ಟ್ ಆಪುಂಡು ಚಂಗ್ ಪುಂಚು ಪಾಸ್ ಇಜ್ಜಂದು. ಓಕೆ, ಪೂರ ಯಾನ್ ಫುಡ್ ಆರ್ಡ್ರ್ ಮಂತಿ ಬೊಕ್ಕ ಆರ್ಡ್ರ್ ಇಡೆ ಬ ಆರ್ಡ್ರ್ ಐಟಮ್ ಇಡೆ ಬತ್ತಿ ಬೊಕ್ಕ ಯಾನ್ ವೀಡಿಯೋ ಕಂಟಿನ್ಯೂ ಮನ್ಪೆ. ಅವಂದ ದೃಷ್ಟಿ ಬೂರ್ದನ ಅಂದ್ ಯಾನ್ ಪಾತೆರ್ನೆಕ್ಲ. ದಾದ ಮನ್ಪರ್ ಬೊಕ್ಕ ದಿಕ್ಕ ತಿನ್ನಗ. ಫೈನಲಿ ನಾನು ಆರ್ಡ್ರ್ ಮಂತಿನ ಐಟಮ್ ಪೂರ ಬತ್ತುಂಡು. ದಾದ ಪೂರ ಆರ್ಡ್ರ್ ಮಂತೆ ಪಂಡ ತೂಕ ತುಕ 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 ತಿನ್ನಾಗ ತುಕ. ಚಿಕನ್ ಫ್ರೈಡ್ ನೂಡಲ್ಸ್ ಪಂದ ನೆಕ್ಕೊಂಜಿ ದಾದನ ಗ್ರೇವಿ ಕೊಡ್ತಿರು. ಒಂದು ದಾದಂದು ಗೊತ್ತುಜ್ಜಿ. ನೆಕ್ ಮಿಕ್ಸ್ ಮಂತ ತಿನಾರ ಅದಿಪ್ಪೊಡು ಮೇ ಬಿ. ಬೊಕ್ಕ ಬೊಕ್ಕ ದಾದ ಪಂಡ ಉಂದು ಮೋಮೋಸ್ ಪಂಡೇನು. ಅರೆ ಉಂದು ಚೀಸ್ ಬ she ಉಂದು ಅತ್ತು ಮಾರೆ. ಇಂದು cheese burst peri peri chicken momos ಪಂದ. ಬೊಕ್ಕ ಒನ್ ಪೀಸ್ ಟಿಕ್ಕಾಗೆ ತೊಂಡಲೆ ಮೂಲುಂಡು. ಬೊಕ್ಕ ಒಂಜಿ ವೆಜ್ ನೂಡಲ್ಸ್ ಪಂಡೆ. ಈತ ಐಟಮ್ ಇನಿ ಇತ್ತ ಬುಕ್ ಮಂತೀನಿ, ಆರ್ಡರ್ ಮಂತೀನಿ. ನೆನ್ನು ಪೂರ ತಿನ್ಪೆ, ಎಂಚ ಉಂಡು ಪನ್ಪೆ. ಬೊಕ್ಕ ಒಂದು ಫುಡ್ ಪೂರ ಒಲ್ತುರ್ದು ಪಂಡ ಇಂದು ಮೂಜಿ ಐಟಮ್ ಉಂಡತೆ. ಓಂಕಾರ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಅರ್ಧ. ಬೊಕ್ಕ ಒಂದು ಚಾಕೋ ಡ್ರೀಮ್ ಅರ್ಧ. ಫಸ್ಟ್ ಟೈಮ್ ಟ್ರೈ ಮನ್ಪುನಿ ಯಾನೊಂದು ಚೀಸಿ ಒಂಚೂರು ಎಂಚಿನ ಆತನ ಪಂಡ ನನ್ನ ಕೈಟೆ ತಿನ್ನೋಡದ. ಎನ್ನ ಪುಚ್ಚೆಲು ಬುಡೊಂದಿಜ್ಜ. ಐಕ್ಲೆ ಫಸ್ಟ್ ಪಾಡು ತಿಕ್ಕದ ಒಂದು ಪಾಡು ಕೆಬಿ ಬುಡ್ರ ಇಪ್ಪುಜಿ ಮಾರ ಅಕ್ಲೆನ. ಅಬ್ಬೋ, ಪುಚ್ಚೆಲು ಜೋರುಲ್ಲ. ನಾ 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 ರಡ್ಡು ಉಲ್ಲದ ಅಂಚ ಅದು ಬಂಗ. ಇಂಕ ಫಸ್ಟಿಗೆ ನಾನು ಮೋಮೋಸ್ ತಿನ್ಪೆ. ಮೋಮೋಸ್ ಪಂಡ ಅಲ್ತರ್ ದಿಡೆ ಬನ್ನ ಡ್ರೈ ಇಜ್ಜಿ ಇಜ್ಜಿ. ಉಂದು ಇಂಡು ಚೀಸಿ ಉಂಡು. ಓಕೆ, ತುಲು ಇಂದಾದ ಮಂತೇನ. ಆ್ಯಕ್ಚುಲಿ ನಾನು ಫಸ್ಟ್ ಟ್ರೈ ಮನ್ಪುನು. ಮಸ್ತ್ ಸೋಕುಂಡು. ಚೀಸಿ ಚೀಸ್ ಚೀಸ್ the ಇಂಕ ಪನಿಯರ ಬರ್ಪುಜ ಎತ್ತ ಐಕೆ ಅಂದಾದ ಆರ್ಡ್ರ್ ಬಂದಿನಿ. ಬಂದು ಮೊಬೈಲ್ ತೂದು ಪನ್ಪುನು ನಿಕ್ಲೆಗ್. ಯಾರಂಚಿನಿ ಚಿತ್ತ ತೂದು ಆರ್ಡ್ರ್ ಮನ್ಪುನು. ಒಂದು ಶೋಕುಂಡು ಮಸ್ತ. ನನ್ನ ಪೂರ ತಿಂದು ಬರ್ಪೆ. ಬೊಕ್ಕ ಓಂಕಾರ ರೆಸ್ಟೋರೆಂಟ್ ನ ಫುಡ್ಡುದ ಬಗ್ಗೆ ಪನ್ಪುನೆ ಬೊಡ್ಚಿ, ಆತು ಸೂಪರ್ ಇಪ್ಪುಂಡು. ಪಂಡ ಎಂಕ್ ಲಾಸ್ಟ್ ಟೈಮು ನಿಜ ಪನೊಡಂಡ ಅಕಲ್ನ ಹೋಟೆಲ್ ಓಲುಂಡು ಗೊತ್ತುಜಿ. ಬಟ್ ನಾನು ಲಾಸ್ಟ್ ಟೈಮ್ ಬಂದಿತ್ತ, ಫುಡ್ ಆರ್ಡ್ರ್ ಬಂದಿತ್ತ, ಸೂಪರ್ ಇತ್ತು ಫುಡ್ಡು. ಅಂಚ ಇನ್ನಿಲ್ಲ ಬೈದುಂಡು. ಸೂಪರ್ ಉಂಡು ನೆನ್ವೆ, ಸೂಪರೇ ಉಂಡು. ದಯ ಪನ್ನಗ ಆತ ಕಮ್ಮಿನೇ ಉಂಡು. ಈಗಲೇ ಆಸೆ ಆಯ್ಪುಂಡು. ಆಮೇಲೆ ತಿನ್ಕ, ನೂಡಲ್ಸ್ ತಿನ್ಕ. ಮಸ್ತ್ ಸೋಕು ಅವೇ. 100 100 100 out of 100 ನೂದೆದ್ದು ಒಂಜಿ ಕೊರಲೆ ಆ ಸೋಕೊಂಡು. ಎನ್ನ ಸ್ವೀಟ್ ಇಲ್ಲ ತೊಂದರೆ. ಒಂಜಿ ನಿಮಿಷ, ಯಾನ್ ಪೂರ ತಿಂದು ನಿಕ್ಲೆ ನೆಕ್ಸ್ಟ್ ಕುಡೊಂಜಿ ವ್ಲಾಗ್ ತಿಕ್ಕುವೆ ಆವಂದ. ಅದನ್ನಟ ನಿಕ್ಲೆ ಮಾತೆರೆಲ್ಲ ಟಾಟಾ, ಬಾಯ್, ಟೇಕ್ ಕೇರ್. ಎನ್ನ ಲೆಕ್ಕ ಇಂಚನೆ ಸ್ವಿಗ್ಗಿಡ್ ಪೂರ ಆರ್ಡರ್ ಮಂತ್ ತಿನ್ನೊಂದು ಇಪ್ಪುಲೆ ಪನೊಂದು. ಬಾಯ್.